ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 13/2/25 ಮುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಚೋಕ್ಲೆ ಬಾಬಾ ಏರಾದುಲ್ಲೆರು ಎಂಚೊಲ್ಲೆರೋ ಅವಿ ರೀತಿಡು ಅರಿನ ಯಥಾರ್ಥವಾದ ತೆರಿ ಒಂದು ನೆನಪು ಮಲ್ಪುನನೆ ಮುಖ್ಯ ಪಾತೆರಾದುಂಡು. ಮನುಷ್ಯರಿಗೆ ಈ ಪಾತೆರನು ಮಸ್ತ್ ಬುದ್ಧಿವಂತಿಗಿರ್ದು ತೆರಿಪೋಡಾಪುಂಡು. ಪ್ರಶ್ನೆ: ಇಡೀ ವಿಶ್ವಗಾದು ಆ ವಿದ್ಯೆ ಉಂಡು ಐನು ಮುಲ್ಪನೆ ನಿಕ್ಲು ಓದುವರು. ಉತ್ತರ: ನಿಕ್ಲು ಮಾತೆರ್ಲ ಆತ್ಮ ಆದುಲ್ಲರು ಆತ್ಮ ಬಂದು ತೆರಿದು ಬಾಬನ ನೆನಪು ಮಲ್ಪುಲು ಯಾಪಗ ಪಾವನಾದು ಬಿಡ್ಪಾರು. ಈ ವಿದ್ಯೆ ಇಡೀ ವಿಶ್ವಗಾದ ಉಂಡು. ಇಡೀ ವಿಶ್ವದ ಬಾಬಾ ಒಂಜೆ ಸಾರಿ ಮಾತೆರಲ ಪಾವನ ಮಲ್ಪೆರೆ ಬರ್ಪೇರು. ಆರೇ ರಚಯಿತ ಬಕ ರಚನೆದ ಜ್ಞಾನವನ್ನು ಕೊರ್ಪೆರು. ಐನರ್ದವರ ವಾಸ್ತವಡು ಇಂದು ಒಂಜೆ ವಿಶ್ವವಿದ್ಯಾಲಯವಾದುಂಡು. ಈ ಪಾತೆರನು ಜೋಕ್ಲು ಸ್ಪಷ್ಟ ಮಲ್ತು ತೆರಿಪೋಡಾಪುನು. ಓಂ ಶಾಂತಿ. ಭಗವಾನ್ ವಾಚ: ಇತ್ತೆ ಆತ್ಮಿಕ ಜೋಕ್ಲು ತೆರಿ ಹೊಂದಿರು ಭಗವಂತೆಯರು. ಇನ್ನೇನು ಭಾರತಡು ಏರ್ಲ ಯಥಾರ್ಥವಾದ ತೆರಿ ಹೊಂದಿಜಿರು. ಐನರ್ದವರನೆ ಬಾಬಾ ತೆರಿಪೇರು. ಯಾನ್ ಏರಾದುಲ್ಲ ಎಂಚೊಲ್ಲೆನೋ ಯಥಾರ್ಥ ರೀತಿಡು ಏನನು ಏರ್ಲ ತೆರಿ ಹೊಂದಿಜಿರು. ನಿಕ್ಲೆಟ್ಲ ನಂಬರ್ ವಾರ ಉಲ್ಲೇರು ನಂಬರ್ ವಾರ ಪುರುಷಾರ್ಥದ ಅನುಸಾರ ತೆರಿ ಹೊಂದೇರು. ಭಲೆ ಮುಲ್ಪನೆ ಎಪ್ಪೆರು ಅಂಡ ಯಥಾರ್ಥವಾದ ತೆರಿ ಹೊಂದಿರು. ಯಥಾರ್ಥವಾದ ತೆರಿಯೊಂದು ಬಾಬನು ನೆನಪು ಮಲ್ಪುನನೆ ಮಸ್ತ್ ಶ್ರಮದಾಯಕವಾದುಂಡು. ಮಸ್ತ್ ಸಹಜ ಪಂದು ಜೋಕ್ಲು ಪನ್ಪೆರು ಅಂಡ ಯಾನ್ ಏರಾದುಲ್ಲೆ ಯಾನ್ ನಿರಂತರ ಬಾಬನು ನೆನಪು ಮಲ್ಪೋಡು ಪನ್ಪನ ಯುಕ್ತಿ ಬುದ್ಧಿಡು ಪೂಜೆ. ಯಾನ್ ಆತ್ಮ ಮಸ್ತ್ ಸೂಕ್ಷ್ಮವಾದುಲ್ಲ ಎಂಕ್ಲ ಅಪ್ಪ ಬಿಂದು ಪಂಡ ಸೂಕ್ಷ್ಮ ಬಿಂದುವಾದುಲ್ಲೇರು. ಅರ್ಧ ಕಲ್ಪ ಅಂತ ಏರ್ಲ ಭಗವಂತನ ಪುದರ್ನೆ ಪನ್ಪುಜಿರು. ಹೇ ಭಗವಂತ ಪಂದು ಪಂಡದು ದುಕ್ಕೊಡೆ ನೆನಪು ಮಲ್ಪೇರು. ಭಗವಂತ ಏರು ಪನ್ಪುನೆನು ಮನುಷ್ಯರು ತೆರಿ ಹೊಂದಿಜಿರು. ಇತ್ತೆ ಮನುಷ್ಯರಿಗೆ ಎಂಚ ತೆರಿಪವನಿ ಪನ್ಪುನೆತ ಬಗ್ಗೆ ವಿಚಾರ ಸಾಗರ ಮಂಥನ ನಡಪೋಡು. ಪ್ರಜಾಪಿತ ಬ್ರಹ್ಮಕುಮಾರ ಈಶ್ವರೀಯ ವಿಶ್ವವಿದ್ಯಾಲಯ ಪಂದು ಪುದರ್ನು ಬರೆಯೋಡಾಪುಂಡು. ಇಂದು ಸಹ ಆತ್ಮಿಕ ಬೇಹದ್ದದ ಬಾಬನ ಈಶ್ವರೀಯ ವಿಶ್ವವಿದ್ಯಾಲಯವಾದನ್ನು ಪನ್ಪುನೆನು ತೆರಿ ಹೊಂದಿಜೇರು. ಈತೆ ಮನುಷ್ಯರು ತೆರಿನೋಡು ಬಂದಿತ್ತಂಡ ಅವ ಪುದರ್ನು ದೀಪುನಿ. ಇನ್ನು ವಿಶ್ವವಿದ್ಯಾಲಯವಾದುಂಡು ಪನ್ಪುನೆನು ಮನುಷ್ಯರಿಗೆ ಎಂಚ ತೆರಿಪ ಕೊರ್ಪುನಿ. ಯೂನಿವರ್ಸಿಟಿ ಇರ್ದು ಯೂನಿವರ್ಸಿಟಿ ಪನ್ಪುನ ಶಬ್ದ ಬೈದನು. ಯೂನಿವರ್ಸಿಟಿ ಪಂಡ ಇಡೀ ವಿಶ್ವ ಐತ ಪುದರ್ನು ಯೂನಿವರ್ಸಿಟಿ ಬಂದು ದೀವಡಾಪನು. ಐಟು ಮಾತ ಮನುಷ್ಯರು ಓದೊಲೆ ಆದುಂಡು. ಇಡೀ ವಿಶ್ವದಕ್ಲು ಮಾತೆರ್ಲ ಓದೇರೆಗಾದು ಯೂನಿವರ್ಸಿಟಿ ಉಂಡು. ವಾಸ್ತವಡು ಇಡೀ ವಿಶ್ವಗಾದು ಒರಿಯ ಬಾಬಾ ಬರ್ಪೇರು. ಆರ್ ನಾವು ಇಂದು ಒಂಜೆ ವಿಶ್ವವಿದ್ಯಾಲಯವಾದುಂಡು. ಮುಲ್ಪ ಗುರಿ ದೇಲ ಒಂಜೆ ಆದುಂಡು. ಬಾಬನೆ ಬತ್ತದ ಇಡೀ ವಿಶ್ವನು ಪಾವನ ಮಲ್ಪೇರು. ಯೋಗುನು ಕಲ್ಪವೇರು. ಇಂದು ಮಾತ ಧರ್ಮದಕ್ಲೆಗಾದು ಉಂಡು. ಬಾಬಾ ತೆರಿಪವರು ನಿಕ್ಲಿನ ಆತ್ಮ ಪಂದು ತೆರಿಲೆ ಇಡೀ ವಿಶ್ವದ ಬಾಬಾ ನಿರಾಕಾರ ಪರಂಪಿತ ಪರಮಾತ್ಮ ಆದುಲ್ಲೇರು. ಆಯ್ನೆರ್ದವರ ಹಿಂದೆ ತಪ್ಪುದರ ನಿರಾಕಾರ ಪರಮಪಿತ ಪರಮಾತ್ಮನ ಆತ್ಮಿಕ ವಿಶ್ವವಿದ್ಯಾಲಯ ಪಂದು ದಾಗಿದ ಎರಬಲ್ಲಿ ವಿಚಾರ ಮಲ್ಪಡಾಪುನತ್ತೆ. ಇನ್ನಿತ ಮನುಷ್ಯರು ಇಡೀ ವಿಶ್ವಡು ಒರಿಲ ಸಹ ಬಾಬನ್ ತೆರಿ ಹೊಂದಿಜಿರು. ರಚಯಿತನ ತೆರಿ ಹೊಂಡೆರಡ ರಚನೆಯನ್ನು ತೆರಿ ಹೊನ್ನಕಲು ರಚಯಿತನ ಮೂಲಕನೇ ರಚನೆಯನ್ನು ತೆರಿ ಹೊನ್ನಡಾಪುಂಡು. ಬಾಬಾ ಜೋಕ್ಲಿಗೆ ಮಾತೆಲ್ಲ ತೆರಿಪದು ಕೊರ್ಪೇರು. ಬೊಕ ಏರ್ಲ ತೆರಿ ಹೊಂದಿಜರು. ಋಷಿ ಮುನಿಕುಲ ಸಹ ಗೊತ್ತುಜಿ ಪಂದು ಪನ್ನೊಂದು ಪೋಯಿರು. ಆಯ್ನೆರ್ದವರ ಬಾಬಾ ತೆರಿಪೇರು ನಿಕ್ಲೆಗೆ ಸುರುಕು ಈ ರಚಯಿತ ಬೊಕ ರಚನೆ ಜ್ಞಾನ ಇಜ್ಜಾನು. ಈತ ರಚಯಿತನೇ ತೆರಿಪವಿರು ಬತ್ತದು ಎಂಕ್ಲೆಗೆ ಸುಖ ಶಾಂತಿನ ಕೊರ್ಲೆ ಪಂದು ಏನನು ಮಾತೆಲ್ಲ ಲೆಪ್ಪೇರು. ದೇಪಂಡ ಈತೆ ದುಃಖ ಅಶಾಂತಿ ಉಂಡು. ಆರ್ನ ಪುದರೆ ಆದುಂಡು ದುಃಖ ಹರ್ತ ಸುಖ ಕರ್ತ. ಆರು ಏರು ಭಗವಂತೆ. ಆರು ಎಂಚ ದುಃಖನು ಹರಣ ಮಲ್ತದು ಸುಖನು ಕೊರ್ಪೇರು ಪನ್ಪುನ ಏರ್ಲ ತೆರಿ ಹೊಂದಿಜೀರು. ಆಯ್ನೆರ್ದವರ ಈತು ಸ್ಪಷ್ಟ ಮಲ್ತದು ಬರೆಯೋಡು. ಆಯ್ನೆರ್ದವರ ನಿರಾಕಾರ ಪರಮಾತ್ಮನೇ ಈ ಜ್ಞಾನನು ಕೊರ್ಪೇರು ಪನ್ಪುನೇನು ತೆರಿ ನೋಡು. ಇಂದೆತ್ತ ಮಿತ್ತ ವಿಚಾರ ಸಾಗರ ಮಂಥನ ಮಲ್ಪಡು. ಬಾಬಾ ತೆರಿಪೇರು ಮನುಷ್ಯರು ಮಾತೆಲ್ಲ ಕಲ್ಲು ಬುದ್ಧಿ ದಕ್ಕಲಾದುಲ್ಲೇರು. ಇದು ನಿಕ್ಲೇನು ಬಾಬಾ ಪಾರಸ ಬುದ್ಧಿ ದಕ್ಕಲಾದು ಮಲ್ತೊಂದುಲ್ಲೇರು. ವಾಸ್ತವಡು ಏರು ಕಡೆ ಪಕ್ಷ ಐವರ್ದುಲ ಜಾಸ್ತಿ ಅಂಕೊನು ದೆತೊನೇರು ಆಕ್ಲೆಗೆ ಪಾರಸ ಬುದ್ಧಿ ದಕ್ಕಲು ಪಂದು ಪನ್ನೊಡಾಪುನು. ಅನ್ನುತ್ತೀರ್ನಾಪನಕಲು ಪಾರಸ ಬುದ್ಧಿ ದಕ್ಕಲತ್ತು. ರಾಮೆಲ್ಲ ಸಹ ಕಡಿಮೆ ಅಂಕೊನು ದೆತೊಂದೆಂತದವರ ಕ್ಷತ್ರಿಯ ಅದು ತೊಜ್ಪವೇರು. ರಾಮಗ ಬಿಲ್ಲು ಬಾನನು ದಾಯಕ ತೊಜ್ಪದೇರು ಪನ್ಪುನ ನೇರ್ಲ ತೆರಿ ಹೊಂದಿಜಿರು. ಶ್ರೀಕೃಷ್ಣ ಮಾತೆನಲ್ಲ ಕೆರಿಯ ಪಂದು ಕೃಷ್ಣಗ ಸುದರ್ಶನ ಚಕ್ರವನ್ನು ತೊಜ್ಪವೇರು. ಬೊಕ್ಕ ರಾಮಗ ಬಿಲ್ಲು ಬಾನನು ತೊಜ್ಪವೇರು. ಒಂಜಿ ವಿಶೇಷವಾದ ಪತ್ರಿಕೆ ಬರ್ಪುಡ ಐಟು ತೊಜ್ಪದೇರು. ಕೃಷ್ಣ ಇಂಚ ಸುದರ್ಶನ ಚಕ್ರದ್ದು ಅಕಾಸ್ರ ಬಕಾಸ್ರ ಮಸ್ತ್ ಜನನು ಕೆರುಪೆ ಪಂದು ರಡ್ಡು ಜನನು ಹಿಂಸಕಾದು ಮಲ್ತು ಬಿಡ್ತೇರು. ಬೊಕ್ಕ ಡಬಲ್ ಹಿಂಸಕಾದು ಮಲ್ತು ಬಿಡ್ತೇರು. ಅಕಲೆಗ್ಲ ಸಹ ಜೋಕ್ಲುಲ್ಲೇರತ್ತೆ ಪಂದು ಕೇನ್ವೇರು. ಅರೆ ಆಕಲಂತೂ ನಿರ್ವಿಕಾರಿ ದೇವಿ ದೇವತೆ ಆದುಲ್ಲೇರು. ಅಲ್ಪ ರಾವಣ ರಾಜ್ಯನೇ ಒಪ್ಪುಜಿ. ಈ ಸಮಯಡು ರಾವಣ ಸಂಪ್ರದಾಯ ಪಂದು ಪನ್ನೊಡಾಪುಂಡು. ಎಂಕುಲು ಯೋಗ ಬಲರ್ದು ವಿಶ್ವದ ರಾಜ್ಯ ಭಾಗ್ಯನು ತೆತುನ ಪಂದು ನಿಕುಲು ತೆರಿಪವರು. ಐದವರ ಯೋಗ ಬಲರ್ದು ಜೋಕ್ಲೇರೆ ಸಾಧ್ಯಜ್ಜೆ ಅವು ನಿರ್ವಿಕಾರಿ ಪ್ರಪಂಚವಾದುಂಡು. ಇತ್ತೆ ನಿಕುಲು ಸೂದ್ರ ಹಿಡಿದು ಬ್ರಾಹ್ಮಣ ಆವಂದುಲ್ಲರು ಮಸ್ತ್ ಎಡ್ಡೆ ತೆರಿಪವಡು. ಐನೆರ್ದವರ ಮನುಷ್ಯರು ಮಕ್ಕಳ ಸಂಪೂರ್ಣ ಜ್ಞಾನ ಉಂಡು ಪನ್ಪುನೆನು ತೆರಿ ನೋಡು. ಈ ಪಾತೆರನು ಒಂತೆ ತೆರಿ ಹೊಂಡಲ ಸಹ ಮಕ್ಕಳು ಬ್ರಾಹ್ಮಣ ಕುಲತಕಲು ಪಂದಲೆ ಪೊಡಾಪುನು. ನಲ್ಲ ಕೆಲವೆರೇನು ತೂನಗ ಮಕ್ಕಳು ಬ್ರಾಹ್ಮಣ ಕುಲತಕಲು ಪಂದು ತೆರಿ ಹೊನೋಲೆ ಬರ್ಪುನಂತೂ ಮಸ್ತ್ ಪ್ರಕಾರದಕಲು ಬರ್ಪಿರತ್ತೆ. ಆಯ್ನೆರ್ದವರ ಆತ್ಮಿಕ ನಿರಾಕಾರ ಪ್ರಜಾಪಿತ ಬ್ರಹ್ಮನ ಆತ್ಮಿಕ ವಿಶ್ವವಿದ್ಯಾಲಯ ಪಂದು ಬರೆದ ತೂಲೆ ಎಂಚಿನಾಪುಂಡು.
ವಿಚಾರಸಾಗರ ಮಂಥನ ಮಲ್ಪಲೆ ಶಬ್ದವನ್ನು ಸೇರ್ಸವಡಾಪುಂಡು ಇಂದೇಟು ಬರೆಪುನ ಮಸ್ತ್ ಯುಕ್ತಿ ಬೋಡು ಐನೇರ್ದವರ ಮನುಷ್ಯರು ತೆರೆಯುನಾಡು ಮುಲ್ಪ ಈ ಜ್ಞಾನವನ್ನು ಪರಮಾತ್ಮ ತೆರಿಪೇರು ಅತನ ರಾಜಯೋಗವನ್ನು ಕಲ್ಪವೆರು. ಈ ಶಬ್ದ ಸಾಮಾನ್ಯವಾದುಂಡು ಒಂಜಿ ಸೆಕೆಂಡ್ರಿ ಸ್ವರ್ಗದ ಜೀವನ ಮುಕ್ತಿದ ಪ್ರಾಪ್ತಿಯಾಪುಂಡು. ಇಂಚಿಂಚಿನ ಶಬ್ದಲು ಪಡು ಅವು ಮನುಷ್ಯರನ ಬುದ್ಧಿಡು ಕುಳ್ಳಡು. ಬ್ರಹ್ಮನ ಮೂಲಕ ವಿಷ್ಣುಪುರಿತ ಸ್ಥಾಪನೆಯಾಪುಂಡು. ಬಾಬಾ ಬೊಕ್ಕ ಆಸ್ತಿ ನೆನಪು ಮಲ್ಪಲು ಇದು ಮನ್ಮನಾಭವದ ಅರ್ಥ ಆದುಂಡು. ನಿಖಲು ಬ್ರಹ್ಮಮುಖ ವಂಶವಲ್ಲಿ ಬ್ರಾಹ್ಮಣ ಕುಲಭೂಷಣ ಸುದರ್ಶನ ಚಕ್ರಧಾರಿಯಾದುಲ್ಲರು. ಅಕ್ಲು ವಿಷ್ಣುಗೂ ಸುದರ್ಶನ ಚಕ್ರವನ್ನು ತೊಜಿಪವೆರು. ಕೃಷ್ಣಗ್ಲ 4 ಭುಜಕುలను ತೊಜಿಪವೆರು. ಐನೇರ್ದವರ 4 ಭುಜಕುಲು ಪೆರು ಎಂಚ ಸಾಧ್ಯ. ಬಾಬಾ ಏತಿ ಎಡ್ಡೆ ತೆರಿಪದು ಕೊರ್ಪೆರು. ಜೋಕುಲು ಮಸ್ತ್ ವಿಶಾಲ ಬುದ್ಧಿದಕ್ಲು ಪಾರಸ ಬುದ್ಧಿದಕ್ಲು ಅದು ಪೊಡಾಪೊಡು. ಸತ್ಯಯುಗುಟು ಯಥಾ ರಾಜ ರಾಣಿ ತಥಾ ಪ್ರಜಾ ಮಾತೆರೆಗ್ಲ ಪಾರಸ ಬುದ್ಧಿದಕ್ಲು ಪಂದು ಪನುಪೆರತ್ತೆ. ಅವು ಬಂಗಾರದ ಪ್ರಪಂಚ ಇಂದು ಕಳ್ಳಿದ ಪ್ರಪಂಚವಾದುಂಡು. ನಿಖಲಿಗೆ ಮನುಷ್ಯರದು ದೇವತೆಯಪ್ಪನ ಜ್ಞಾನ ತಿಕ್ಕೊಂದುಂಡು. ನಿಖಲು ಶ್ರೀಮತದ ಅನುಸಾರ ಕೂಡ ತಮ್ಮ ರಾಜ್ಯವನ್ನು ಸ್ಥಾಪನೆ ಮಲ್ತೊಂದುಲ್ಲರು. ರಾಜ ಮಹಾರಾಜರು ಎಂಚಾಯರ ಸಾಧ್ಯ ಪಂದು ಬಾಬಾ ಎಂಕ್ಲೆಗೆ ಯುಕ್ತಿನ ತೆರಿಪವೆರು. ಬೇತಕ್ಲೆಗೆ ತೆರಿಪೆರಗದ ನಿಖಲ ಬುದ್ಧಿಡು ಈ ಜ್ಞಾನವನ್ನು ಜಿಂಜವಡಾಪುಂಡು. ಗೋಳದ ಚಿತ್ರೋಡ್ಲ ಮಸ್ತ್ ಸಹಜವ ತೆರಿಪದು ಕೊರಳೆ ಆದುಂಡು. ಈ ಸಮಯಡಿಗೆ ತೊಂಜಿ ಜನಸಂಖ್ಯೆ ಉಂಡು ತೂಲೆ. ಸತ್ಯ ಯುಗುಟ್ಟು ಕೆಲವರೆ ಉಪ್ಪೆರು. ಐನೇರ್ದವರ ಸಂಗಮ್ಯಗ ಅಂತೂ ಉಂಡತ್ತೆ. ಬ್ರಾಹ್ಮಣರ ಕೆಲವರೆ ಉಪ್ಪಿರತ್ತೆ. ಬ್ರಾಹ್ಮಣರ್ನ ಯುಗಲ ಎಲ್ಲಿಯಾದುಂಡು. ಬ್ರಾಹ್ಮಣರ್ನ ಬೊಕ್ಕ ದೇವತೆಲು 5 ಬೊಕ್ಕ ವೃದ್ಧಿನ ಪಡೆಪೇರು. ಬಾಜೋಲಿ ಉಪ್ಪುಂಡತ್ತೆ. ಐನೇರ್ದವರ ಈನಿದ ಚಿತ್ರದ ಜೊತೆಗೆ ವಿರಾಟ ರೂಪಲ ಉಪ್ಪುಂಡು. ತೆರಿಪನಗ ಇಂದು ಸ್ಪಷ್ಟವಾದ ಉಪ್ಪುಂಡು. ಏರು ನಿಖಲ್ನ ಕುಲತಕ್ಲಾದ ಉಪ್ಪಿರೋ ಅಕಲ್ನ ಬುದ್ಧಿರು ರಚಯಿತ ಬೊಕ್ಕ ರಚನೆದ ಜ್ಞಾನ ಸಹಜವಾದ ಕುಲ್ಲುಂಡು. ಬೇರು ಮುಕುಲು ಎಂಕಲ್ನ ಕುಲತಕ್ಲು ಅತ್ತ ಅಂದ ಅತ್ತ ಪಂದು ಅಕಲ್ನ ಮೋನಿರ್ದೆ ತೆರಿದು ಬರ್ಪುಂಡು. ಒಂಜಿ ವೇಳೆ ಎಂಕಲ್ನ ಕುಲತಕ್ಲು ಅತ್ತ ಪಂದು ಇತ್ತಂದ ಬೆಚ್ಚ ತವೆತಲೆ ಲೆಕ್ಕ ಕೇನುವೆರು. ಬುದ್ಧಿವಂತೆರು ಗಮನದಿದ್ದು ಕೇನುವೆರು. ಎರೆಗಾಂಡಲ ಒಂಜಿ ಸಾರಿ ಬಾನ ನಾಟನು ಪಂದಿತ್ತಂದ ಕೂಡ ಬರಂದು ಉಪ್ಪಿರು. ಕೆಲವರು ಪ್ರಶ್ನೆ ಕೇನುವೆರು ಬೊಕ್ಕ ನನ್ನ ಕೆಲವರು ಎಡ್ಡೆ ಕೂಕುಲಾದ ಉಪ್ಪಿರು. ನಿತ್ಯಲ ಅಕುಲೆ ಬತ್ತು ತೆರಿಯೊಂದು ಪೋಪೆರು. ಚಿತ್ರೋಡ್ದು ಏರು ಬೋಡಾಂಡಲ ತೆರಿಯುನೊಲೆ ಆದುಂಡು. ಅವಶ್ಯವಾದ ಬಾಬಾ ದೇವಿ ದೇವತ ಧರ್ಮ ಸ್ಥಾಪನೆ ಮಲ್ತೊಂದುಲ್ಲೆರು. ಕೆಲವರು ಕೇನಂದೇನೆ ಅಕುಲೆ ತೆರಿಯೋನೊಂದು ಪೋಪೆರು. ನಲ್ಲ ಕೆಲವರು ಮಸ್ತ್ ಪ್ರಶ್ನೆಯನ್ನು ಕೇನುವರು. ಎಂಚಿನೆಲ್ಲ ತೆರಿಯುನುಜಿ ರಂಚಿನಕ್ಲೆಗೆ ಕೂಡ ತೆರಿಪೋಡಾಪುಂಡು. ಅಕಲ್ನ ಕೈತಲು ವಾದ ಮಲ್ಪುಲೆ ಕೆಜ್ಜೆ. ವಾದ ಮಲ್ತಂಡ ಈಶ್ವರ ನಿಕಲ್ನ ರಕ್ಷಣೆ ಮಲ್ಪುಜೇರು ಪಂದು ಪನ್ಪೇರು. ಅಕುಲು ರಕ್ಷಣೆ ಮಲ್ಪೇರು ಪನ್ಪೇರು ನಿಕಲು ತೆರಿಯೊಂದರು. ತಮ್ಮ ಕರ್ಮದ ಲೆಕ್ಕಾಚಾರ ಅಂತೂ ಪ್ರತಿ ಉರಿಯೆಲ್ಲ ಸಮಾಪ್ತಿ ಮಲ್ಪೊಡಾಪುಂಡು. ನಲ್ಲ ಕೆಲವರಿನ ಆರೋಗ್ಯ ಸರಿ ಇಜ್ಜಂದಿನ ಪಕ್ಕ ರಕ್ಷಣೆ ಮಲ್ಪುಲೆ ಪಂದು ಪನ್ಪೇರು. ಬಾಬಾ ತೆರಿಪೇರಿಯಾನು ಪತಿ ತೇರಿದ ಪಾವನ ಮಲ್ಪೇರು ಬರ್ಪೆ. ಆ ಬ್ರತ್ತಿನ ನಿಕುಲೆ ಕಲ್ಪರು. ಬಾಬಾ ಪಂಚ ವಿಕಾರದ ಮಿತ್ತು ಜಯನು ಪ್ರಾಪ್ತಿ ಮಲ್ಪವೆರು. ಅಪಗ ಅವು ನಲ್ಲ ಜೋರಾದು ಎದುರು ಬರ್ಪುಂಡು. ಮಸ್ತು ಜೋರಾದ ವಿಕಾರದ ಬಿರುಗಾಳಿಲು ಬರ್ಪುಂಡು. ಇಂದಕ್ಕೆ ಬಾಬಾ ತೆರಿಪೇರು ಬಾಬನ ಜೋಗುಲಾಯಿ ಬೊಕ್ಕ ಇಂದು ಮಾತ ಕಾಯಿಲೆಯಲ್ಲಿ ನನ್ನ ಹೆಚ್ಚಾದ ಪಿದೈ ಬರ್ಪುಂಡು. ಮಸ್ತ್ ಹೆಚ್ಚಿನ ಬಿರುಗಾಳಿಲು ಬರ್ಪುಂಡು. ಇಂದು ಮುಷ್ಟಿ ಲಡೈಯಾದುಂಡು. ಎಡ್ಡೆಡ್ಡೆ ಶಕ್ತಿಶಾಲಿನ ಸಹ ಸೋಲ್ಸದ ಬಿಡ್ಪುಂಡು. ಐನೇರ್ದವರನ್ನೇ ಗೊತ್ತಿಜ್ಜಂದಿನೇ ಕುದೃಷ್ಟಿ ಬತ್ತು ಬಿಡ್ಪುಂಡು. ರಿಜಿಸ್ಟರ್ ಹಾಲಾದು ಬುಡ್ಪುಂಡು ಪಂದು ಪನ್ಪೆರತ್ತೆ. ಕುದೃಷ್ಟಿದೊಟ್ಟಿಗೆ ಪಾತೆರಲ್ಲ ಸಾಧ್ಯಜ್ಜೆ. ಬಾಬಾ ಮಾತ ಸೇವಾ ಕೇಂದ್ರದ ಜೋಕ್ಲೆಗೆ ತೆರಿಪೇರು. ಕುದೃಷ್ಟಿದಕ್ಲು ಮಸ್ತ್ ಜನೊಲ್ಲಿರು. ಒಂಜಿ ವೇಳೆ ಪುದರ್ನು ಪಂಡೆರಡ ನಲ್ಲ ವಿರೋಧಿಯಾದ ಬಿಡ್ಪೇರು. ತಮ್ಮ ಸತ್ಯನಾಶ ಮಲ್ತೊನ್ನಕ್ಲು ಉಲ್ಟಾ ಕೆಲಸನು ಮಲ್ಪೆಸರು ಮಲ್ಪೇರು. ಕಾಮ ವಿಕಾರ ಮುಂಕುನು ಪತ್ತುಂಡು. ಬಾಬಾ ಮಾಯೆ ಬುಡ್ಪುನನ ಇಜ್ಜಿ. ಹಾಲು ಕರ್ಮ ಕುದೃಷ್ಟಿ ಕುವಚನ ಮಾತಲ ಬದು ಬುಡ್ಪುನು. ಅಪಗ ಹಾಲು ಚಲನೆಯಾದ ಬುಡ್ಪುನು. ಐನೇರ್ದವರ ಮಸ್ತ್ ಎಚ್ಚರಿಕೆ ಪೋಡಾಪುನು. ಏಪ ನಿಕಲು ಜೋಕುಲು ಪ್ರದರ್ಶನಿ ಇಂಚಿನೇನು ಮಲ್ಪರೋ ಅಪಗ ಏರೆ ಬರಡ ಸಹಜವಾದ ತೆರಿಪದು ಕೊರ್ಪುನಂಚಿನ ಯುಕ್ತಿನ ರಚನೆ ಮಲ್ಪಲೆ. ಈ ಗೀತ ಜ್ಞಾನವನ್ನು ಸ್ವಯಂ ಬಾಬನಂತೆ ಓದವೆರು. ಇಂದೆಟ್ಟು ಓವಿ ಶಾಸ್ತ್ರ ಅಂಚಿನೆತ್ತ ಪಾತೆರೆಜ್ಜಿ ಇಂದು ವಿದ್ಯೆಯಾದುಂಡು. ಓವಿ ಪುಸ್ತಕದ ಗೀತೆಯಂತೂ ಮುಲ್ಪೆಜ್ಜಿ ಮುಲ್ಪ ಬಾಬಾ ಓದವೆರು. ಕೈಟು ಪುಸ್ತಕನು ದಾದೆನು ಪತೋನುಜೆರು. ಐನೇರ್ದವರ ಆ ಗೀತೆ ಪನ್ಪುನ ಪುದರು ಒಲ್ಪುರ್ತು ಬತ್ತನು. ಇದು ಮಾತ ವೇದಶಾಸ್ತ್ರಗಳು ಕಡೇಟೆ ರಚನೆಯಾದಪ್ಪುಂಡು. ಮಸ್ತ್ ಮಠ ಪಂತುಲುಂಡು. ಮಾತೆನಲ್ಲ ತಮ್ಮ ಶಾಸ್ತ್ರಳುಂಡು. ರೆಂಬೆ ಕೊಂಬೆಯಲು ಓ ಮಾತ ಉಂಡೋ ಪಂಡ ಇಲ್ಲಿಲ್ಲ ಮಠ ಪಂತ ಅಕ್ಲನಲ್ಲ ಸಹ ತಮ್ಮ ಶಾಸ್ತ್ರಳುಂಡು. ಐನೇರ್ದವರ ಅವು ಮಾತಲ ಜೋಕುಲು ಮರಿಕುಲಾದುಂಡು. ಆ ಶಾಸ್ತ್ರೊಡ್ದು ಮುಕ್ತಿ ತಿಕ್ಕೆರ ಸಾಧ್ಯಜ್ಜಿ ಸರ್ವಶಾಸ್ತ್ರಮೈ ಶಿರೋಮಣಿ ಗೀತೆ ಪಂದು ಗಾಯನ ಉಂಡು. ಗೀತೆದ ಜ್ಞಾನವನ್ನು ತೆರಿಪವನಾರು ಉಳ್ಳೆರತ್ತೆ. ಈ ಜ್ಞಾನವನ್ನು ಬಾಬಾ ಬತ್ತು ತೆರಿಪೇರು. ಓವಿ ಶಾಸ್ತ್ರ ಇಂಚಿನವು ಕೈಟಿಜ್ಜಿ ಯಾನ ಶಾಸ್ತ್ರವನ್ನು ಓದಿಜ್ಜಿ ಐನೇರ್ದವರ ನಿಕ್ಲೆಗ್ಲ ಓದವಜಿ. ಮನುಷ್ಯರು ಕಲ್ಪವೇರು ಅಂಡ ಮುಲ್ಪ ಶಾಸ್ತ್ರದ ಪಾತ್ರೆಜ್ಜಿ ಬಾಬಾ ಜ್ಞಾನಪೂರ್ಣ ಅದುಲ್ಲೆರು ತೆರಿಪವೆರು. ಯಾನ ನಿಕ್ಲೆಗ್ ಮಾತ ವೇದ ಶಾಸ್ತ್ರದ ಸಾರವನ್ನು ತೆರಿಪವೆ. ಮುಖ್ಯವಾಯಿನವು 4 ಧರ್ಮಶಾಸ್ತ್ರ ಅದುಂಡು. ಬ್ರಾಹ್ಮಣ ಧರ್ಮದ ವಾಂಡಲ ಗ್ರಂಥ ಉಂಡೆ.
ಏತೊಂಜಿ ತೆರಿಯುನಂಚಿನ ಪಾತೆರ ಅದುಂಡು. ಇದು ಮಾತ ಪಾತೆರನು ಬಾಬನೆ ವಿಸ್ತಾರವಾದ ತೆರಿಪದು ಕೊರ್ಪೆರು. ಮನುಷ್ಯರು ಮಾತೆರ್ಲ ಕಲ್ಲು ಬುದ್ಧಿದಾಕಲು ಆದುಲ್ಲೇರು. ಆಯ್ನೆಡ್ದವರಣೆ ಈ ತೊಂಜಿ ಕಂಗಾಲ ಅದು ಬುಡ್ತೇರು. ಸತ್ಯಯುಗೊಟ್ಟು ದೇವತೆಲು ಉಲ್ಲೇರು. ಅಲ್ಪ ಬಂಗಾರದ ಮಹಲಿತ್ತನು, ಬಂಗಾರದ ಗಣಿಕುಳಿತ್ತು ಇಂತೆಂತು ಅಪ್ಪಟ ಚಿನ್ನನೆ ಇಜ್ಜಿ. ಕತೆ ಮಾತಲ ಭಾರತದೇನ ಆದುಂಡು ನಿಕುಲು ದೇವಿ ದೇವತೆಲು ಪಾರಸ ಬುದ್ಧಿದಾಕಲು ಆದುಲ್ಲಾರು. ಇಡೀ ವಿಶ್ವದ ಮಿತ್ತ ರಾಜ್ಯಭಾರ ಮಲ್ತುಂದುಲ್ಲಾರು. ಇಂಕುಲು ಸ್ವರ್ಗದ ಮಾಲಿಕ ಆದು ಇತ್ತಿನಕುಲು ಇತ್ತೆ ನರಕದ ಮಾಲಿಕ ಆದುಲ್ಲ. ಪುಡ ಪಾರಸ ಬುದ್ಧಿದಾಕಲು ಆದುಲ್ಲ ಪಂದು ಇತ್ತೆ ಸ್ಮೃತಿಟ್ಟು ಬೈದಿರು. ಈ ಜ್ಞಾನ ನಿಕುಲು ಜೋಕುಲ ಬುದ್ಧಿ ಡೇ ಉಂಡು. ಇಂದಿನ ಬೇತೆಕ್ಲೆಗೆ ತೆರಿಪೋಡಾಪುಂಡು. ನಾಟಕದ ಅನುಸಾರ ಪಾತ್ರ ನಡತೊಂದುಪ್ಪುಂಡು. ವಾ ಸಮಯ ಕಳೆಯುವುದು ಪೂಪುಂಡು. 5 ಬಕ್ಕಲ ಸಹ ನಿಖರವಾದ ಪುರುಷಾರ್ಥನಂತೂ ಮಲ್ಪವಿರತ್ತೆ. ಸ್ವಯಂ ಭಗವಂತನ ಎಂಕ್ಲೆನು ಸ್ವರ್ಗದ ಮಾಲಿಕಾದ ಮಲ್ಪೆರೆ ಪುರುಷಾರ್ಥ ಮಲ್ಪವಿರ ಬಂದು ವಾ ಜೋಕ್ಲಿಗೆ ನಶೆ ಉಪ್ಪುಂಡು. ಆಕಲನ ಚಹರೆ ಮಸ್ತ್ ಪ್ರಸನ್ನತೆ ಇರ್ದು ಜಿಂಜಿದುಪ್ಪುಂಡು. ಬಾಬಾ ಜೋಕ್ಲಿಗೆ ಪುರುಷಾರ್ಥ ಮಲ್ಪೆರೆ ಪ್ರಾರಬ್ಧವನ್ನು ರೂಪಿಸಾರಗಾದೆ ಬರ್ಪೇರು. ಇಂದಿನ ಪ್ರಪಂಚಡು ಏರ್ಲ ತೆರಿಯೊಂದಿಜಿರು ನಿಕುಲು ತೆರಿಯೊಂದರು. ಭಗವಂತನೇ ಸ್ವರ್ಗದ ಮಾಲಿಕಾದ ಮಲ್ಪನ ಪುರುಷಾರ್ಥ ಮಲ್ಪವಿರ ಬಂದು ಖುಷಿಯಾಬುಡು. ಚಹರೆ ಮಸ್ತ್ ಖುಷಿ ಬೊಕ್ಕ ಪ್ರಸನ್ನತೆ ಇಡುಪ್ಪುಡು. ಬಾಬನ ನೆನಪುಡು ನಿಕುಲು ಸದಾ ಹರ್ಷಿತಾದುಪ್ಪರು. ಬಾಬಾನು ಮರಪನಗನೆ ಬೇಜಾರಾದುಪ್ಪುಂಡು. ಬಾಬಾ ಆಸ್ತಿನ ನೆನಪು ಮಲ್ಪು ನಿರ್ದವರ ಪ್ರಸನ್ನ ಚಿತ್ತಾಪರು. ಪ್ರತಿ ವರುಣ ಸೇವಿರದೆ ತಿರಿಯೋಡಾಪುಂಡು. ಬಾಬಾಗ ಜೋಕ್ಲನ ಸುಗಂಧವಂತೂ ಬರ್ಪುಂಡತ್ತೆ. ಸುಪುತ್ರ ಜೋಕ್ಲೆರ್ದು ಸುಗಂಧ ಬರ್ಪುಂಡು. ಕುಪುತ್ರೆರ್ದು ದುರ್ಗಂಧ ಬರ್ಪುಂಡು. ಉದ್ಯಾನವನೋಡು ಸುಗಂಧ ಭರಿತ ಪೂಕ್ಲೆನೆ ದೆತೊಂಡ್ರೆ ಮನಸಾಪುಂಡು. ಎಕ್ಕದ ಪೂನು ಏರ್ತಾನೆ ದೆತೊನ್ವೇರು. ಬಾಬನ ಯಥಾರ್ಥ ರೀತಿಲು ನೆನಪು ಮಲ್ಪು ನಿರ್ದಾವರಣೆ ವಿಕರ್ಮುಲು ವಿನಾಶ ಆಪುಂಡು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಬಾಬನ ಆತ್ಮಿಕ ಜೋಕ್ಲಿಗೆ ನಮಸ್ತೆ. ಆತ್ಮಿಕ ಜೋಕ್ಲಿರ್ದ ಆತ್ಮಿಕ ಬಾಬಾಗ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಮಾಯದ ಮುಷ್ಟಿ ಇದ್ದೋಡು ಪಂಡ ಕೈತ ಇದ್ದೋಡು ಮುಷ್ಟಿ ಇದ್ದೋಡು ಸೋಲುನು ಅನುಭವಿಸರಬಲ್ಲಿ. ಗಮನ ಪಡು ಏಪಲ ಬಾಯಿರ್ದು ಕೆಟ್ಟ ವಚನ ಪಂಡ ಹಾಳು ಶಬ್ದಲು ಬರಬಲ್ಲಿ. ಕೆಟ್ಟ ದೃಷ್ಟಿ ಕೆಟ್ಟ ಚಲನೆ ಹಾಲು ಕರ್ಮ ಆಯರಬಲ್ಲಿ. 2 ಸುಂದರ ಬೊಕ್ಕ ಸುಗಂಧಭರಿತ ಪಂಡ ಪೊರ್ಲು ಬೊಕ್ಕ ಪರಿಮಳಯುಕ್ತವೈನ ಪೂಕುಲಾವಡಾಪುಂಡು. ನಶೆಪ್ಪಡು ಸ್ವಯಂ ಭಗವಂತನೇ ಎಂಗ್ಲೆಗ್ ಓದವಿರು. ಬಾಬನ ನೆನಪುಡಿತುದು ಸದಾ ಹರ್ಷಿತಾದು ಪೊಡಾಪುಂಡು. ಏಪಲ ಬಾಡ್ದು ಪಾಯರಬಲ್ಲಿ. ವರದಾನ ಚಾಲೆಂಜ್ ಬೊಕ್ಕ ಪ್ರಾಕ್ಟಿಕಲ್ ರಡ್ಡೆತ ಸಮಾನತೆದ ಮೂಲಕ ಪಾಪಡ್ದು ಸುರಕ್ಷಿತ ಆಪುನಂಚನ ವಿಶ್ವ ಸೇವಾದ ಹರಿಭವ. ನಿಕುಲು ಜೋಕುಲು ವಾ ಚಾಲೆಂಜ್ ಮಲ್ಪರು. ಆ ಚಾಲೆಂಜ್ ಬೊಕ್ಕ ಪ್ರಾಕ್ಟಿಕಲ್ ಜೀವನುಡು ಸಮಾನತೆ ಉಪ್ಪಡು. ಇಜ್ಜಂದೆ ಪೋಂಡ ಪುಣ್ಯಾತ್ಮನ ಬದಲು ಪುದೆ ಉಪ್ಪುನಂಚಿನ ಆತ್ಮಾದು ಬುಡುಪಾರು. ಈ ಪಾಪ ಬೊಕ್ಕ ಪುಣ್ಯದ ರೀತಿನು ತಿರಿದು ಸ್ವಯಂನು ರಕ್ಷಣೆ ಮಲ್ತೊಲ್ಲೆ. ದೇಪಂಡ ಸಂಕಲ್ಪ ಮಾತ್ರೊಡ್ಲ ಒವ್ವೆ ಪ್ರಕಾರದ ವಿಕಾರದ ಬಲಹೀನತೆ ವ್ಯರ್ಥ ಪಾತೆರ ವ್ಯರ್ಥ ಭಾವನೆ ತಿರಸ್ಕಾರ ಅತ್ತಂಡ ಈರ್ಷ್ಯದ ಭಾವನೆ ಪಾಪದ ಖಾತೆನು ಜಾಸ್ತಿ ಮಲ್ಪುಂಡು. ಆಯ್ನೆರ್ದವರ ಪುಣ್ಯಾತ್ಮ ಭಾವದ ವರದಾನದ ಮೂಲಕ ಸ್ವಯಂನು ರಕ್ಷಣೆ ಮಲ್ತೊಂದೊಂದು ವಿಶ್ವ ಸೇವೆದಾರಿಯಾದ ಸಂಘಟಿತ ರೂಪುಡು ಏಕಮತ ಏಕರಸ ಸ್ಥಿತಿತ ಅನುಭವನು ಮಲ್ಪಲೆ. ಸ್ಲೋಗನ್ ಪವಿತ್ರತೆದ ಮೇನದ ಬುಲ್ಪು 4 ಕಡೆ ನಲ್ಲ ಪೊತ್ತುದು ಪೊತ್ತಾಡು ಅಪಗ ಬಾಬನು ಸಹಜವಾದ ತೂವಲಿ. ಅವ್ಯಕ್ತ ಸೂಚನೆ ಏಕಾಂತ ಪ್ರಿಯಾಲೆ ಏಕತೆ ಬೊಕ್ಕ ಏಕಾಗ್ರತೆನ ನಿಕ್ಲ ಸ್ವಂತ ಅದು ಮಲ್ತೊನ್ಲೆ. ಪ್ರತ್ಯಕ್ಷತೆದ ಬಾವುಟನು ರಾಪವನವು ಸುರುಕು ಕೇವಲ 2 ಶಬ್ದ ಪ್ರತಿ ಕರ್ಮುಡು ಕನಪನವು ಓರಿಯನ ಸರ್ವ ಸಂಬಂಧ ಸಂಪರ್ಕಡು ಪರಸ್ಪರಡು ಏಕತೆ ಮಸ್ತ್ ಸಂಸ್ಕಾರ ತುಂಡಲ ಮಸ್ತೆಟ್ಟು ಏಕತೆ ಬೊಕ್ಕ ದೃಢತೆ ಇಂದು ಸಫಲತೆದ ಸಾಧನವಾದುಂಡು. ಕೆಲವೊಂದ್ಸರಿ ಏಕತೆ ಗದ್ದೊಂದುಪ್ಪುಂಡು. ಮೊಕ್ಲು ಇಂದೇನು ಮಲ್ಪಾಡು ಅಪಗ ಯಾನು ಮಲ್ಪ ಇಜ್ಜಿ ನಿಖಿಲ ಸ್ಲೋಗನ್ ಆದೊಂದು ಸ್ವಪರಿವರ್ತನೆ ಇರ್ದು ವಿಶ್ವ ಪರಿವರ್ತನೆ. ವಿಶ್ವ ಪರಿವರ್ತನೆ ಇರ್ದು ಸ್ವಪರಿವರ್ತನೆ ಅತ್ತು. ಅಚ್ಚ ಓಂ ಶಾಂತಿ.